ಕ್ಷಣ ಕ್ಷಣ ನಿನ್ನ ಕನಟ್ಟಲ ಧ್ಯಾನ ಇಡೀ ಎಂಕ್ ದಾದ ಧ್ಯಾನ ಬಿರಿಯಾನಿ ಇನಿ ಭಾರಿ ಸುಲಭದ ಬಿರಿಯಾನಿ ಎಂಚ ಮಲ್ಪುನು ಪಂಡದು ನಮ್ಮ ತೆರಿಯೊಂಗ. ಒಂಜಿ ಕಾಲು ಕಿಲ ಚರ್ಮದೇದಿನ ಕೋರಿ, ಒಂಜಿ ಕಿಲ ಬಾಸ್ಮತಿ ಅರಿ, ಒಂಜಿ ಎಲ್ಯ ಚಮಚ ಮಂಜಲ್, ಒಂಜರೆ ಎಲ್ಯ ಚಮಚ ಜೀರಿಗೆ ಪೊಡಿ, ಮೋಜೆಗೆ ಒಂಜಿ ಪ್ರಮಾಣದ ಲಕ್ಕ ಕೊತ್ತಂಬರಿ ಪೊಡಿ 4 ಚಮಚ, ಒಂಜರೆ ಮಲ್ಲ ಚಮಚ ಪಂಡ ಟೇಬಲ್ ಸ್ಪೂನ್ ಗರಂ ಮಸಾಲೆ, ಒಂಜಿ ಎಲ್ಯ ಚಮಚ ಶಾ ಜೀರಿಗೆ, 400 ಗ್ರಾಮ್ಸ್ ಉದ್ದ 3 ದಿನ ನೀರುಳ್ಳಿ, ಇಲ್ಲಡೆ ಬುಲಿದಿನಂಚಿತ್ತಿನ ಕಂಕುಳದ ಇರೆ ಒಂಜೆಡ್ದು ರಡ್ಡು, ಇಲ್ಲಡೆ ಆತಿನ ಬಿರಿಯಾನಿದ ಇರೆ ನೆಕ್ ಕೇವಡ ಪಣದು ಪನ್ಪೇರು ಕಡಿಮೆ ಇರುವ ಕಾಯಿ ಮುಂಚಿ ಆಂಡಲ ಬೋಡಾಪುಂಡು. ಒಂಜರೆ ಕಟ್ಟಿ ಕೊತ್ತಂಬರಿ ತೊಪ್ಪು ಊರ್ದ ಕೊತ್ತಂಬರಿ ತೊಪ್ಪು ದೆತ್ತೊಂಡಾಡ ರುಚಿ ಲಾಯ್ಕ್ ಬರ್ಪುಂಡು. ಒಂತೆ ಪುದೀನ, ಒಂಜಿ ಲಿಂಬೆದ ರಸ ಭಾರಿ ಅಗತ್ಯ. ಒಂದೇನು ಬುಡ್ದು ಪುಲಿ ಕುರ್ರೆ ಬೇತಿ ದಾಲ ಉಪಯೋಗ ಮಲ್ತೊಂದಿಜ್ಜ. ಅರೆ ದಿನ ಶುಂಠಿ ಬೆಳ್ಳುಳ್ಳಿ 2 ಮಲ್ಲ ಚಮಚ, ಅಮೂಲ್ ಫ್ರೆಶ್ ಕ್ರೀಮ್ ದ ಪ್ಯಾಕೆಟ್ ಅರ್ಧದಾತಿಗೆ ತೊಂದ್ಲೆ ಒಂದು ಪಾಡ್ನ ಬುಡ್ಪಿನ ನಿಗಲೆ ಬುಡ್ತಿನ ಆಂಡ ಪಾಡಿಯಡ ರುಚಿ ಭಾರಿ ಲಾಯ್ಕ್ ಬರ್ಪುಂಡು. ರುಚಿಗೆ ತಕ್ಕ ಉಪ್ಪು, 50 ml ಸನ್ಫ್ಲವರ್ ಎಣ್ಣೆ, ಇನಿ ನಮ್ಮ ತುಪ್ಪ ಜಾಸ್ತಿ ದೆತ್ತೊಂದುಲ್ಲ 150 ಗ್ರಾಮ್ಸ್. ಸುರುಕಾದ ತೋಟ ಪೋದು ಇಲ್ಲಡೆ ಬುಲಿದಿನಂಚಿತ್ತಿನ ಪುದೀನನ ಪರ್ಪುಗ ಅಂಗಡಿದ ಪುದೀನದ ಈರೆ ಮಾತ್ರ ಪರ್ತದ ದಂಟನ್ನು ಈ ನಮೂನಿ ಚಟ್ಟಿಡಿ ನಡಿಯರಡ ದಿನಾಲ ಚಾತ ಪುಡಿಲವಂತೆ ನೀರ್ಲ ಪಾಡೊಂದಿತ್ತರಡ ಇಲ್ಲಡೆ ಪುದೀನ ಹಾಪುಂಡು. ಬಿರಿಯಾನಿದ ಈರೆ ಪಂಡ ಒಂದೇ ನೆಕ್ ಕೇವಡ ಪಂಡದು ಪನ್ಪೇರಿ ಈ ನಮೂನಿ ಎಪ್ಪುಂಡು ತುಲೆ. ಒಂದು ಎಡ್ಡೆ ಕ್ವಾಲಿಟಿ ಬಾಸ್ಮತಿ ಅರಿತಲಕ್ಕ ಕಮ್ಮೆನ ಉಪ್ಪುಂಡು. ಒಂಜೇ ಪ್ರಾಬ್ಲಮ್, ಆ ಕಮ್ಮೆನಗು ರಾಯರ್ ಅಪಗ ವಿಸಿಟ್ ಕೊರೊಂದು ಉಪ್ಪೇರು ಕಡೆಕಾದ ರಡ್ ಕಂಕುಳದ ಹಿರೇನ ಪರ್ಪುಗ ಸುರುಕಾದ ಒಂಜಿ ಪಚ್ಚ ಪೇಸ್ಟ್ ಮಲ್ತೊಂಗ ಐಕ್ ಕಾಯಿ ಮುಂಚಿ ಪುದೀನ ಬೊಕ್ಕ ಕೊತ್ತಂಬರಿ ತೊಪ್ಪು ಪಾಡ್ದು ಒಂತೆ ನೀರು ಪಾಡ್ದು ದಪ್ಪ ಪೇಸ್ಟ್ ಮಲ್ತೀವಿ ಒನ್ಲೆ. ಮೂಜೆಡ್ದು 4 ಸಲ ದೆಕ್ಕದೀತಿನ ಅರಿನ ಅರ್ಧ ಗಂಟೆ ನೆನೆತದಿಲೆ. ನಮ್ಮ ಮುಲ್ಪ 1 ಕಿಲ ಅರಿದೆ ತೊಂದ ಅಂಚಾದ 5 ಚಮಚ ಉಪ್ಪು ಪಾಡೋಡು ಹಾಪುಂಡು. ಏ ಪೊಗ್ಲ ನೆನೆಪದಿ ಒನ್ಲೆ 1 ಕಿಲ ಬಾಸ್ಮತಿ ಅರಿಕ್ 5 ಚಮಚ ಉಪ್ಪು, 5 ಎಲ್ಯ ಚಮಚ ಟೀ ಸ್ಪೂನ್ ನೀರುದಲ ಅರಿತಲ ಪ್ರಮಾಣ ಒಂಜರೆಕ್ ಒಂಜಿ ಪಂಡ 1 ಲೋಟ ಅರಿಕ್ 1 ಲೋಟ ನೀರು. ಈ ಪ್ರಮಾಣದ ಪ್ರಕಾರ ಅರಿ ಶೇಕಡ 70 ಬೇಯ್ಪುಂಡು. 1 ಎಲ್ಯ ಚಮಚ ಶಾ ಜೀರಿಗೆ, 1 ಲಿಂಬೆದ ರಸ, ಬಿರಿಯಾನಿ ಇರೆ ಬೊಕ್ಕ ಕಂಕುಳದ ಇರೆ, ನೆಯ್ ಬೊಕ್ಕ ಎಣ್ಣೆ ಪಾಡ್ಲೆ. ಒಂಜಿ ಬಣಲೆಡ್ ನೆಯ್ ಬೆಚ್ಚ ಮಲ್ಪಲೆ ಉದ್ದ 3 ದೀತಿನ ನೀರುಳ್ಳಿ ಪಾಡ್ಲೆ. ಒಂತೆ ಉಪ್ಪು ಪಾಡಿ 2 ನೀರುಳ್ಳಿ ಒಂತೆ ಬೇಗ ಕಾಯುಂಡು. ಇತ್ತೆ ನೀರುಳ್ಳಿ ಸಂಪೂರ್ಣ ಕಂದಾವ ಮುಟ್ಟ ಕಾಯಲೆ. ಅರೆ ದಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಲೆ. ಮಂಜಲ್, ಜೀರಿಗೆ ಪೊಡಿ, ಕೊತ್ತಂಬರಿ ಪೊಡಿ, ಇತ್ತೆ ಗರಂ ಮಸಾಲೆ ಪಾಡ್ದು ಮಸಾಲೆ ಕರೆಂಟನ್ ಲಕ ಸೌಂಟನ್ ಲಾಯ್ಕ್ ತಿರ್ಗಲೆ. ಇತ್ತೆ ಕೋರಿ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ತೂನಂತ ಜೋರದೇದು ಕೋರಿನ 5 ನಿಮಿಷ ರೋಸ್ಟ್ ಮಲ್ಪಲೆ. ರೋಸ್ಟ್ ಆಯ್ ಬಕ್ಕ ಪಚ್ಚ ಮಸಾಲೆ ಪಾಡ್ಲೆ. ಕಡೆ ದೀತಿನ ಮಿಕ್ಸಿ ಜಾರ್ಡ್ ಒಂತ ನೀರು ತುರತ್ತು ಪಾಡ್ಲೆ.
ಈ ಪೊರ್ತುಡಂತೆ ಉಪ್ಪಾಡಲಿ. ಕೈಪು ಕೊದ್ದಿಯೊಂದು ಬನ್ನಾಗ ಮುಚ್ಚಲಿ. ಕೋರಿ ಜಾಸ್ತಿ ಬೈಪಾವಡೆ ಎಲು ಮಾಸನ್ನು ಬುಡನ್ ಲಕ್ಕ ತೂಲಿ. ಮತ್ತೆ ಫ್ರೆಶ್ ಕ್ರೀಮ್ ಪಾಡ್ದು ಕುಡರ ಕೊದ್ಯ ಮುಟ್ಟ ಮಾತ್ರ ಬೈಪಲೆ. इथे आरी बेपले सौंटून तिरगावनगा आरी पोड़ी आवन लक्का तू वनले. ಒಂಜಿ ಕುಕ್ಕರ್ ದಿತ್ತೊನ್ಲೆ ಐಟ್ ನಮ್ಮ ಪದರ ಮಲ್ಪಗ ಸುರುಕಾದ ಕೋರಿದ ಪದರ ಏಪಲ ಗಮನದಿ ಒನ್ಲೆ ತಿರ್ತ ಪದರ ಏಪಲ ಕೋರಿಯಾದ ಪೊಡು ನುಪ್ಪತ್ತು ದಾಯಪಂಡ ನುಪ್ಪು ನಿಕ್ಕಲು ತಿರ್ತ ಪದರೋಡು ಪಾಡಿಯರಡ ಕರೆಂಟುನ ಸಾಧ್ಯತೆ ಉಂಡು. ಅಂಚನೆ ಅಡಿಪತ್ತುಂಡು. ಇದು ಕೈಪುಡು ನೀರ್ದಾಂಶ ಇತ್ತುಂಡ ಮಂಡ್ಯ ವೆಚ್ಚ ಮಲ್ಪೊಡೊಂದಿಜ್ಜಿ ದಾಯಪಂಡ ದಮ್ಮುಡ ಪೂರ ಆಜುಂಡು. ಬೊಕ್ಕ ಸೇಕಡ 70 ಬೇಯ್ತಿತ್ತಿನ ಆರಿ ಸಂಪೂರ್ಣ ಬೇಯೋಡಾಂಡ ಪಸೆಲ ಬೋಡತ್ತೆ. ಇತ ನುಪ್ಪುದ ಪದರ ಕೋರಿದ ಪದರ ಕಡೇತ ಪದರ ನುಪ್ಪುದ ಇತ ಲಿಡ್ ಪಾಡ್ದು ಇತ್ತಿನೇಡ್ ಕಡಿಮೆ ತೂಟು 15 ನಿಮಿಷದೀಲೆ. ಪಚ್ಚ ಮಸಾಲೆ ಕೋರಿದ ಬಿರಿಯಾನಿ ತಯಾರಾತಂಡು. ಮಿರ್ಚಿಕ ಸಾಲನ್ ಬೊಕ್ಕ ಚಕ್ಕರ್ ಮಧ್ಯ ರಾಯ್ತದೊಟ್ಟು ಬಲಸಿ ಎಡ ಬೆನ್ನೇರೆಗ ತಮ್ಮನದ ವನ ಸಾಪಡು. ನೆಟ್ಟು 100 ಗ್ರಾಮಗ 148 ಕಿಲೋ ಕ್ಯಾಲರೀಸ್ ಉಂಡು. ಅಂಚನೆ ಆಜ್ 100 ಗ್ರಾಮದ ಒಂಜಿ ಪ್ಲೇಟೆಡ್ 80 ಕ್ಯಾಲರೀಸ್ ಉಂಡು. ಇಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಈಗಲೇ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ.